ನಮಸ್ತೆ ಮಾತಿರಿಗ್ಲ ಸುಕಿ ಲಾಗರ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಮಾತಿರಿಗ್ಲ ವೆಲ್ಕಮ್. ಇನಿ ಬಯ್ಯದ ಸ್ನ್ಯಾಕ್ಸ್ ಗೊಂಜಿ ಮಜ್ಜಿಗೆ ದೋಸೆ ಮಲ್ತೊಂದುಲ್ಲ ಅವೆಂಚ ಮಲ್ಪುನೊಂದು ನಿಕ್ಲಿಗೆ ಅನ್ಕೊಂಚ ಪಾವೆ ಮಳೆ ಇತ್ತೆ ನಮ್ಮ ಮಾರದ ದಂಡದ ಪಸಂದ್ ಬರ್ತಾ ಮಜ್ಜಿಗೆ ದೋಸೆಗೆ ದಾದಪುರ ಪಾಡ್ವಂದು ಇಕ್ಲೆ ತೋಜ ಪಾವೆ ಬಲೆ ರಡ್ಡು ಪಾವು ದಾತು ಅರಿದೆ ತೊನ್ಗ ಒಂಜಿ ಕಪ್ ಹೊಜಪ್ಪು ಒಂಜಿ ಕಪ್ ಬಜಿಲ್ ದೆತೊನ್ಗ ರುಚಿಗೆ ಬೋಡಿತ್ತಿನ ಉಪ್ಪು ಬೆಲ್ಲ ದೆತೊನ್ಗ ಸ್ವೀಟ್ ಜಾಸ್ತಿ ತಿಂಟ್ನಾಕು ಜಾಸ್ತಿ ಯೂಸ್ ಮನ್ಪುಲೆ ಮೀಡಿಯಮ್ ತಿಂಟ್ನಾಕು ಮೀಡಿಯಮ್ ಲೋಕೆ ಅಂಡ ನೆಕ್ ಮೀಡಿಯಮ್ ಇತ್ತ ಎಡ್ಡೆ ಹಾಪುಡು ಇತ್ತೆ ಒಂದು ಅರಿನ ನಮ್ಮ ಕ್ಲೀನ್ ಮಲ್ತೊಂದು ಬರ್ಕ ಅದೇನಿತ್ತ ನಮ್ಮ ಮಿಕ್ಸಿ ಜಾರ್ಗೆ ಪಾಡೋನ್ಗ ಒಂದು ತಯಾರಿ ಪಾಡೋನ್ಗ ಆಯ್ತೊಟ್ಟಿಗೆ ಬಜಿಲೆಲ್ಲ ಒಂತೆ ಪಾಡೋನಂದಲ್ಲೇ ಕೊಜಪ್ ಒಂತೆ ಪಾಡೋನ್ಗ ರುಚಿಗೆ ಬೋಡೈನ ಉಪ್ಪು ಒಂದೇ ನಮ್ಮ ಗ್ರೈಂಡ್ ಮಲ್ತ ಕನಕ ಪೆರಸದೀತಿನ ಬೆಲ್ಲನು ಬಂದು ಪಾರ್ದು ಮಿಕ್ಸ್ ಮಲ್ಪುಗ ಕಾವಲಿದ್ದೀವಿ ಒಂದು ಲೈಟ್ ಎಣ್ಣೆ ಪಾಡು ಪೂಜಿಕ ಕಾವಲಿ ಬೆಚ್ಚ ಹಾಕಿಸಿ ಬೆಚ್ಚ ದೀನಿ ಮಾತ್ರ ಕೆಂಚಾಗಿ ಯಾವ ಎಣ್ಣೆ ಶುರು ಶೋಕ್ ಬಾಯ್ ಇದ್ದಂಡು ಮಗ್ಸದ್ ಪಾಡ್ಕ ಮಟಕ್ ಪಾಡ್ಕ ನಿಕ್ಕುಲ ಟ್ರೈ ಮನ್ಪಲೆ ಇಲ್ಲಾಡು ಟೇಸ್ಟಿ ಅದು ಉಪ್ಪುಂಡು ಜೋಕ್ಲೆ ಪೂರ ಕೊರ್ರೆ ಒಂದು ಮಸ್ತ್ ಎಡ್ಡೆ ಉಪ್ಪುಂಡು ಪಂಡ ಹೆಲ್ತಿ ಅದು ಉಪ್ಪುಂಡು ಎನ್ನ ಬಾಲೆಗ್ಲೆ ಅನ್ ಕೊರ್ಪೆ ಅಂದೇನು ಎಣ್ಣೆ ಪಾಡೋಣ ಶೋಕ್ ಬಾಯ್ದುಂಡು ಎಂಕುಲು ಈ ದೋಸೆಗೆ ಚಟ್ನಿ ದಾಲ ಮಲ್ತೊಂದಿಜ್ಜ ಪಂಡ ಇಂಚನೆ ತಿಂದು ಶೋಕ್ ಇಪ್ಪುನೆ ಸ್ವೀಟ್ ಇಪ್ಪುನೆ ಇದ್ರ ಹತ್ರ ಪಂಡ ಬೆಲ್ಲ ಪಾಡ್ತತೆ ಅಂತ ಅದುಪ್ಪುನ ಅದ್ರ ಹತ್ರ ನಿಕುಲು ಬೆಲ್ಲ ಪಾಡಂದೆಲ್ಲ ಒಂದೇನು ಮಂತ್ ತಿನ್ನೋಲಿ ಸ್ವೀಟ್ ಇಷ್ಟ ಮನ್ಪುನಕುಲು ಬೆಲ್ಲ ಪಾಡ್ಲೆ ಸ್ವೀಟ್ ಇಷ್ಟ ಇದ್ದನಾಕುಲು ಚಟ್ನಿ ದೊತ್ತೊತ್ತಿನ ಬಾಬಾ ಮಜ್ಜಿಗೆ ದೋಸೆ ರೆಡಿ ಆಂಡು ನಿಕುಲ್ಲ ಇಲ್ಲ ಟ್ರೈ ಮನ್ಪುಲೆ ಬಾರಿ ಶೋಕ್ ಆಪುಂಡು
ಇನ್ನಿತ ಲಾಗ್ ನಾನು ಎಂಡ್ ಮಂತೊಂದುಲ್ಲೆ ಸುಖಿ ಲಾಗರ್ ಚಾನಲ್ಗೆ ನಿಖಲ್ ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆ ನೆಕ್ಸ್ಟ್ ದ ಲಾಗ್ ಡ್ಯಾನ್ ನಿಕ್ಲೆ ತಿಕ್ಕುವೆ ಬಾಯ್